Hai Mas Rekla Incerlan, welcome back to this channel. Sini bayakeda gammat. Pure ekla bedar berpand. Video berpand. Anjata ಬಂಜಿನಾಲು ಪಂಡಂದು ಫೋಟೋಶೂಟ್ ಮನ್ಪೆರೆ ಪೋಂದು ಬೇರೆ ಅಂಚ ಫೋಟೋಶೂಟ್ ಲೆತ್ತದೆ ಐತ ಪೂರ ಅಂಡ ಮೇಕಪ್ ಪೂರ ಅದಿತ ಫೋಟೋಶೂಟ್ ಮನ್ಪೆರೆ ಅಂಚತೆ ಬಿನ್ನೆರ್ ಪೂರ ಬೈಜ್ಜಿರ್ ಬರೋಡಾತ್ರಿ ಅಂಚ ಪೂರ ಕುರ್ಸು ಪೂರ ದಿತ್ತಿನ ಪೂರ ರೆಡಿ ಆವೊಂದುಂಡು ಅಂಚ ಉಲ ಇಲ್ಲ ಡೆಕೋರೇಟ್ ಆತುಂಡು ಪೂರ ರೆಡಿ ಆತು ಉಲ ಇಲ್ಲ ಅವು ಬಕ್ಕ ಒಂದು ಪೂರ ಬಲಸೆರೆ ಉಂಡು ಅಂಚ ಉಲ ಎಲ್ಲ ರೆಡಿ ಮಾಡಿ ದಿತ್ತಿದೆ ಅತಿಗೆ ಇಲ್ಲ ಮದಿಮಲ್ ರೆಡಿ ಆತು ಹಾಲು ಬಿದಾಡೊಂದಿಲ್ಲ ಮೇಕಪ್ ಆತು ಇಲ್ಲ ಓವರ್ ಆತು ಸೊತ್ತೋಜ ಹಿಂದೆ ಮುಂದೆ ಗೊತ್ತದ ಅಕ್ಲ ಓವರ್ ಆತು ಇಲ್ಲದ ಇದನ್ನ ಹೇರ್ ಸ್ಟೈಲ್ ತುಲೆ ಎಂಚೆ ಆತಂದು ಪಿರವಾಡು ಮಾಡ್ತಿದ್ದೇನೆ ನಾನು ಅಕ್ಕನ ಮಗಲ್ಲ ಮಲ್ತೀನಿ ಅಂಚೆ ಎಂಚೆ ಆತಂದು ತುಲಿ ಇಂದೊಂಜಿ ಕಪ್ಪಿಗೆ ಪಾಡ್ನೆ ಅನ್ನಿಕ್ಲೆ ದಯಪಣ್ಣ ಒಂದೊಂಜಿ ಬಯಕೆದ ಉಂಡೆ ಮನ್ಕೊಂಡು ಅರ್ಥ ಉಂಡೆ ಚಾರಿ ಪೂರ ಕೊತ್ತುದು ಆದಿತ್ಯನ ಅರ್ಥ ಉಂಡೆ ಮನ್ಕೊಂಡು ನಾಲ್ ಅರ್ಥ ಬಲಸೆ ರೆಡಿ ಮಂತೆ ಉಲ್ಲೇರು ಆವಾವ್ వీడియోన పట్టను వీడియో లైక్ తోచి సరే అయితే మీకు దున్నದ ಬರ್ಪದ ಮಾತೆ ಇದು ಬಾರ್ದು ಜಿಲೇಬಿ ಲಿಟ್ಟಿಲ್ಲ ಐದು ಎದುರ್ದಿ ಒಲೆ ಎದುರ್ದಿ ಒಲೆ ಅವು ಪೂರ ಪುಡಿ ಅವ ಪತ್ತುಂಡೆ ಅಡೆಗೆ ಬರ್ಪು ಜತ ನಡುಕು ಬರ್ಪುನ ನಡುಕು ಬರ್ಪುನ ಅವು ಬಕ್ಕ ಬರ್ಪುನ ತೂಲೆ ವೀಡಿಯೋ ಇಡ್ತದೆ ಅರ್ಧ ದಿನ ಮನೆ ಸಾರಿ ಮಾಮಿ ಸಾರಿ
అట్లా మండేది రోజు పాడు మండేది నువ్వు తాగడం అని తెచ్చావు ಬರ್ಪುಂಡು ಚೂರು ಎತ್ತರ ಅವಡು ಚೂರು ಅಕಡೆ ಬಂತಲ್ಲ కెమెరామ్యాన్ టీ నాయ్ ಬಾಲಾಜಿ ಬರ್ತಾಲ್ಲ ಚಿನ್ನ ಓ ಚಿನ್ನ ಚಿರಾಗಿ ఇప్పుడు ಎತ್ತು ಬರ್ರೆ ಚಿರಾಗಿ ಓಡಿ ನಾನು ಅಲ್ಲಿ ಬರಲ್ಲ ಅಲ್ಲ ಅವನು ಅಲ್ಲ ಒಂದು ಬಾಕ್ಸ್ ಮೊಬೈಲ್ ಅವ್ರು ಬಿರಾರು ಅಂಚನ ಟ್ರೆಂಡಿ ಬಾಡಿದೆ ಪಾಡು